ಹಲೋ ವೀಕ್ಷಕರೇ, ಮಾತಿರಿಗ್ಲ ನಮಸ್ಕಾರ. ಇತ್ತೆ ಯಾನೊಂಜಿ ಓಮ್ ರೆಮಿಡೀಸ್ ಪನೊಂದುಲ್ಲೆ ದಾಲತ್ ಜೋಕ್ಲೆಗ್ ಆಪಿನಂಚಿನ ಶೀತಗ್ ಮಾತ ಒಂಜಿ ಓಮ್ ರೆಮಿಡಿ. ಇದು ನಿಕ್ಲೆ ಗೊತ್ತಿಪ್ಪು ಒಂದು ಒಯ್ತ ಈರೆ ಪಂದ್ ಸಾಂಬ್ರಬಳ್ಳಿದ ಈರೆ. ಇದು ಸಾಂಬ್ರಬಳ್ಳಿದ ಈರೆ ಬಕ್ಕ ರಡ್ಡ್ ಕರಿಯ ತೊಳಸಿದ ಕೊಡಿ. ಜೋಕ್ಲೆಗ್ ಶೀತ ಅನಗ ಫಸ್ಟ್ಗ್ ಈ ಒಂಜಿ ಆಜಿ ತಪ್ಪುದಾತ್ ಸಾಂಬ್ರಬಳ್ಳಿದ ರಸ ಬಕ್ಕ ರಡ್ಡ್ ಕೊಡಿತಾತ್ ಕರಿಯ ತೊಳಸಿದ ಕೊಡಿಂದು ತೊನೊಡು. ಫಸ್ಟ್ಗ್ ರಡ್ಡೆನ್ಲ ಬೆಚ್ಚ ಮನ್ಪೋಡು. ಬೆಚ್ಚ ಮಂತುದು ಇತ್ತವ ಎಂಚ ಬೆಚ್ಚ ಮನ್ಪುನ ತೋಜ್ಪಾವೆ. ಬೆಚ್ಚ ಮಂತುದು ಐತ ರಸನ್ ನೆತ್ತಿಗೊಂಚೂರು ಪುಂಟುಂಡ ಒಂತ ಉಗುರು ಪುಲ್ಪು ಉಪ್ಪುನಗನೆ ಪುಂಟೋಡು ನೆತ್ತ ರಸನ್ ನೆತ್ತಿಗೊಂಚೂರು ಪುಂಟುದು ಪಾಡು ಬಕ್ಕ ಮುಂಡಾಗ ಮಾತ ನೆತ್ತ ಒಂಚೂರು ಶಾಖ ಕೊರೋಡು. ಅಪಗ ಶೀತ ಕಮ್ಮಿ ಆಪುಂಡು. ಜೋಕ್ಲೆಗ್ಲ ಆಪುಂಡು ಮಲ್ಲಕ್ಲೆಗ್ಲ ಆಪುಂಡು ಇತ್ತೆ ಎಂಚ ಅಂತ ತೋಜ್ಪಾವೆ. ಸುರುಕು ಉಂದೆನ್ ದೆಕ್ಕೋನುಗ ಫಸ್ಟ್ಗ್ ಇತ್ತೆ ನಮ್ಮ ಸುರುಕು ಉಂದೆನ್ ಲಾಯ್ಕುಡು ದೆಕ್ಕೊಂದು ದೀತ ಇತ್ತೆ ನಮ್ಮಂದೇನು ಒಂಚೂರು ಬೆಚ್ಚ ಮನ್ಪುಗ ಸರಿ ಬಾಡೋಡು ಒಂದು ಒಂಚೂರು ಸರಿ ಬೆಚ್ಚ ಆವೋಡು. ಗ್ಯಾಸ್ಡ್ ಬೆಚ್ಚ ಮನ್ಪರೆ ದಿವೋಡು ಒಂಚೂರು ಬಾಡೋಡು. ಬಾಡ್ನ ಗೊತ್ತಾಪುಂಡು ಕಲರ್ ಅವು ಒಂಥರ ಬ್ರೌನ್ ಕಲರ್ ಬರ್ಪುಂಡು ಚೂರು ಬೆಚ್ಚ ಆವೋಡು. ತುಲೆಂದು ಈತ್ ಬಾಂಡೆ ಯಾವುಂಡು ಕಲರ್ ಚೇಂಜ್ ಆತುಂಡು ಈತ್ ಬಾಂಡೆ ಯಾವುಂಡು ಇತ್ತೆ ಗ್ಯಾಸ್ ಆಫ್ ಮಂತದೆ. ಇತ್ತೆಂದು ಬೆಚ್ಚೊಂಡು ಒಂಚೂರು ಉಗುರು ಪುಲ್ಪಾಯಿ ಬಕಂಡೆತ ರಸನ್ ಪುಂಟುದು ನೆತ್ತಿ ಪಾಡೋಡು. ತುಲೆ ಇಂಚ ಪುಂಟೋಡು ಇಂಚ ನೆತ್ತಿಗೆ ಪುಂಟುದು ಇಂಚ ಇಂಚ ತಿಕ್ಕೋಡು ಒಂಚೂರು ದೇನು ಕಾಂಡೆ ಬಕ ರಾತ್ರೆ ಮನ್ಪು. ತುಯ್ಯರತೆ ವೀಕ್ಷಕರೇ, ಇಂಚಿಂದ ಮನೆ ಮದ್ದುನ್ ಮನ್ಪುಲೆ ಶೀತ ಕಫ ಕೆಮ್ಮು ಮಾತ ಕಮ್ಮಿ ಆಪುಂಡು. ಎನ್ನ ಚಾನಲ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.